Hi ಬೊಕ ಮಾತೆರ್ಲ ಎಂಚ ಉಲ್ಲರ್ ಯಾನ್ ಹುಷಾರುಲ್ಲೆ ಇನಿ ಶನಿ ದೇವಸ್ಥಾನ ಪೋಯಿಂದು ಪಿದಾಡೊಂದುಲ್ಲೆ ಅಂಚಂಡ ಪೋದು ಬರ್ಕನೆ. ಶನಿ ದೇವಸ್ಥಾನಗು ಬತ್ತ್ ಮುಟ್ಯ ಉಂದು ಎದುರುದ ದ್ವಾರ ಎದುರುಡೆ ತೂಲೆ ಮೂಲು ಮುಲ್ಪ ಕಾರ್ ದೆಕ್ಕರೆ ಉಂಡು ಉಲಾಯಿಡ್ದು ಕಾರ್ ದೆಕ್ಕುದು ನಮ ಉಲಾಯಿ ಪೋಡು. ಈ ಶನಿ ದೇವೆರ್ನ ಒಂಜಿ ಮಹಿಮೆ ಎಂಚಿನ ಪನ್ನಗ ಈ ಶನಿನ ವಾಹನವಾಯಿನ ಕಕ್ಕೆ ಉಂಡತೆ ಅವು ಒಂಜಿ ದಿನ ಶುಕ್ರವಾರ ರಾತ್ರಿಡ್ ಬತ್ತುದು ಅಲ್ಪ ಒಂಜಿ ಫೋಟೋ ಪೂರ ಪಾಡ್ದೆರ್ ಒಂಜಿ ಪ್ಲೇಟ್ ಡ್ ಕುಲ್ದಿನ ಒಂಜಿ ಚಿತ್ರ ಕೊರ್ತೆರ್ ಅಲ್ಪ ಮಿತ್ತ್ ತೋಜಾಯೆತೆ ಅಲ್ಪ ಅಲ್ಲ ಇಂಚಿತ್ತಿನ ಪ್ಲೇಟ್ ಡ್ ಒಂಜಿ ತಾಮ್ರದ ಪ್ಲೇಟ್ ಡ್ ಬತ್ತುದು ಪಿತ್ತಳೆದ ಪ್ಲೇಟ್ ಡ್ ಬತ್ತುದು ಕುಲ್ದಿನ ಚಿತ್ರ ಪಾಡ್ದೆರ್ ಅವು ಬತ್ತುದು ಭಜನೆ ಮನ್ಪುನಗ ಬತ್ತುದು ಉಲಾಯಿ ರಾತ್ರೆಡ್ ಕುಲ್ಲುಂಡುಗೆ ಅಂಚ ಐಕ್ ಬೊಕ ಅಕುಲು ವರಾತ್ ಏಪಲ ಬತ್ತುದು ಕುಲ್ಲೊಂದಿತ್ತುಂಡುಗೆ ಅಂಚ ಬೊಕ ಓಲ ಕೇಂಡೆರ ದಾನ್ನ ಅವೇನ್ ಯಾನ್ ಕೇಂಡುಜಿ ಅಕಲ್ಡ ಅಂಚ ಆರ್ ಪಾತೆರಿಯೆರ್ಂಡ ಇಂಚ ಪಂಡೆರ್ ಐತ ವಿಷಯ ಪೂರ ಯಾನ್ ದುಂಬುಲ ಒಂಜಿ ಸರ್ತಿ ಪೋದಿತ್ತೆ ಬೊಕ ಐತ ಬುಕ್ಕೆ ಉಂಡು. ಅಂಚ ಆ ಶನಿದೇವೆರ್ನ ಮಹಾತ್ಮೆನ್ ತೋಜಾವರೆ ಪಂಡ ನಮನ ಊರುಡು ತೂಲೆ ಬೇತೆ ಓಲ್ಲ ಇಜ್ಜಿ ಶನಿದೇವೆರ್ನ ದೇವಸ್ಥಾನ ಮೂಲು ತೂಲೆ ಎಂಕ್ ಗೊತ್ತುತ್ತಿ ಮಟ್ಟುಡು ಓಲ್ಲ ಇಜ್ಜಿ ಮೂಲು ಒಂದು ಬಜಿಪೆಡ್ ದುಂಬುಲ ಒಂಜಿ ಸರ್ತಿ ಪೋದಿತ್ತೆ ಪಂಡ ನಮ ದಾದ ಬನ್ನಗ ಈ ಶನಿವಾರದಾನಿ ನಮ ಪೋಯಡ ನಮನ ತರೆ ಸುರಲ್ತುದು ನಮ ಈ ಶನಿದೇವೆರ್ನ ಒಂಜಿ ವಿಗ್ರಹಗು ನಮನ ನಮಡನೆ ಪಾಡ್ರೆ ಕೊರ್ಪೆರ್ ಅಂಚ ನಮನೆ ಪಾಡ್ದು ಕೈ ಮುಗ್ಗಿದು ಪೂರ ಬರೊಲಿ. ಬೊಕ್ಕ ಬೇತೆ ದಿನ ಪೋಯಿನಪಗಲ ಪೂಜೆ ಪೂರ ಮಲ್ಪುವೆರ್ ಮಲ್ತುದು ಎಣ್ಣೆ ಮಾತ ನಮ ಕೊರ್ದು ಬರೊಲಿ ಡೈಲಿ ಪಾಡ್ರೆಗೋಸ್ಕರ ನಮ ಬೋಡಂಡ ಕೊರೊಲಿ ಎಣ್ಣೆ ಕೊರ್ದು ಬರೊಲಿ. ಅಂಚ ನಮನ ಒಂಜಿ ಪುದರ್ ನಕುಲು ಬರೆಯೊಂದಿಪ್ಪೆರ್ ಅತೆ ಪೂಜೆ ಮಲ್ಪನಗ ಬರೆವಣ್ಣ ಪುದರ್ ನಕುಲು ಓದುದಲ್ಪ ಪ್ರಾರ್ಥನೆ ಮಲ್ತೊನ್ವೆರ್ ಬೊಕ್ಕ ಅಲ್ಲ ನಮ್ಮ ಬೊಕ್ಕ ಬೋಡಂಡ ಅಲ್ತ ಎಡ್ರೆಸ್ ಪೂರ ಕೇಂದ್ ಬತ್ತುನ ನಂಕ್ ವರ್ಷ ವರ್ಷ ಕಡಪುಡ್ನಂಡ ಕಾಸು ಪೂರ ಕಡಪುಡೊಲಿ ನಂಕ್ ಇಷ್ಟ ಇತ್ತುಂಡ ಅಕುಲು ದಾಲ ಕೇನುಜೆರ್ ಇಷ್ಟ ಇತ್ತುಂಡ ಕಡಪುಡೊಲಿ ಅಂಚ ಕಡಪುಡ್ನಂಡ ಕಡಪುಡೊಲಿ ನಂಕ್ ಒಂಜಿ ಶನಿ ಪರಿಹಾರಗು ಪನ್ಪೆರತೆ ದೇವಸ್ಥಾನಗು ಎಣ್ಣೆ ಪಾಡ್ಲೆಂದ್ ಅವೆನ್ ಶನಿ ದೇವಸ್ಥಾನಗೆ ಪಾಡೊಲಿ ಅಂಚ ನಮ ಏಪಲ ಕಡಪುಡ್ನಂಡ ಎಡ್ರೆಸ್ ಕೇನೊಂದು ಬತ್ತುಂಡ ಅಂಚ ದೇವಸ್ಥಾನ ಪೋಯ ಮಸ್ತ್ ಖುಷಿ ಆಂಡ್ ತಿರ್ತ್ ನವಗ್ರಹಗುಲ ಪೋದು ಮಾತ ಅಡ್ಡ ಬೂರ್ದು ಕೈ ಮುಗಿದು ಮಾತ ಬತ್ತ ಅವ್ಲ ಒಂಜಿ ಆಂಡ್ ದೈವ ದೇವೆರ್ನ ದೈವದ ಪೂರ ಗುಡಿ ತೂಲೆ ತಿರ್ತ್ ತೋಜುಂಡು ಅವು ಅಂಚ ಪೂರ ಕೈ ಮುಗಿದು ಪೂರ ಪ್ರಾರ್ಥನೆ ಮಲ್ತೊಂದು ಬತ್ತ ಬೊಕ ನಿಕಲೆಗ್ಲ ಒಂಚೂರು ತೋಜ್ಪಾಗಂದ್ ಮನಸ್ಡ್ ಇತ್ತುಂಡು ಅಂಚ ಅವೆರ್ಲ ಒಂಜಿ ತೋಜ್ಪಾಯ ಅಲ್ಲೇ ಒಂದು ದೈವದ ಒಂಜಿ ಗುಡಿ ಉಂದು ಅಂಚ ಅಲ್ಪ ಪೂರ ಒಂಜಿ ಕೇಂಡ ವೀಡಿಯೋ ಮಲ್ಪೊಲಿ ಅಂದ್ ಆರ್ ಖುಷಿಟ್ ಪಂಡೆರ್ ಮಲ್ಪುಲೆ ಅಂದ್ ಅಂಚ ಖುಷಿ ಆಂಡ್ ನಿಕ್ಲೆಗ್ಲ ಒಂಜಿ ತೋಜ್ಪಾಯಿನಲ್ಕ ಆಪುಂಡು. ನಮ್ಮ ಕೈಕಂಬೊಡ್ದು ಒಂಜಿ 6 ಕಿಲೋಮೀಟರ್ ದಾನ್ನ ಉಂಡು ಅಡೆಗ್ ನಮ್ಮ ಕಟೀಲುಡ್ಲ ಒಂಜಿ 4-5 ಕಿಲೋಮೀಟರ್ ಆಪುಂಡು ಅಡೆಗ್ ಬಜ್ಪೆಡ್ ಬಜ್ಪೆಗ್ ಅಂಚಿ ಬಸ್ ಸ್ಟ್ಯಾಂಡ್ ಪೋರಿಜ್ಜಿ ಉಂದು ನವಗ್ರಹ ಅತ ಒಂಜಿ ಅಶ್ವತ್ಥದ ಮರತ ಮುದೆಲ್ಡ್ ಉಂಡು ತೂಲೆ ಪರ್ತಿದ ಮರಲ ಅಶ್ವತ್ಥದ ಮರ ಬಾರಿ ಒಂಜಿ ಉಂದು ದಾಲ ನಡುದು ಮಲ್ಪುನ ಅಂಚಿನ ಅತ್ತತೆ ಅವ್ಲೆ ಒಂಜಿ ಉದ್ಭವ ಆತಿನ ಅಂಚಿನ ಅತ ಅಂಚ ಅಕಲ್ನ ಒಂದು ಸೈಡ್ ಒಂದು ಪೂರ ಒಂದು ಹಾಲ್ ಪೂರ ಉಂಡು ಗೌಜಿ ಪೂರ ಆಪುಂಡು ಭಜನೆ ಉಂದು ಮಾತ ಮಸ್ತ್ ಆಪುಂಡು ಅವ್ಲು ಏಪಲ ಅಂಚ ಬೊಕ್ಕ ಪೋಪುನಕ್ಲೆಗ್ ಕೈಕಂಬಡ್ದು ಒಂಜಿ 6 ಕಿಲೋಮೀಟರ್ ಆಪುಂಡು ಅಡೆಗ್ ಕುಡ್ಲಡ್ದು ಬನ್ನಗ ಕೈಕಂಬಡ್ದು ಬಜ್ಪೆ ಪೋನಗ ನಂಕ್ ಅಡೆಗ್ ದೇವಸ್ಥಾನದ ಒಂಜಿ 6 ಕಿಲೋಮೀಟರ್ ಅಂಚ ನಮನ ಒಂಜಿ ಪ್ರಾರ್ಥನೆ ಅಲ್ಪ ಮಲ್ತುದು ಕೈ ಮುಗಿದು ಬತ್ತರ ನಂಕಲ ಸಮಾಧಾನ ಪೋಪುನಕುಲು ಶನಿವಾರದಾನಿ ಪೋಲೆ ಅಪಗ ಒಂಜಿ ಪ್ರಾರ್ಥನೆ ಮಲ್ತುದು ಎಣ್ಣೆ ಪಾಡ್ರೆಗ್ ಆಪುಂಡು. ಬೊಕ್ಕ ಯಾನ್ ಪನ್ನಗ ಇಂಚನೆ ಪೋಯಿ ನಿಕ್ಲೆಗ್ ಒಂಜಿ ವೀಡಿಯೋ ಮಲ್ತಿನಲ್ಕಲ ಆಪುಂಡು ಬೊಕ್ಕ ಗಡಿ ಗಡಿ ಮೂಲ ಎಂಕಲ್ನ ಇಲ್ಲಡ್ಲ ಒಂಜಿ ಕಕ್ಕೆ ಗಡಿ ಗಡಿ ಬರೊಂದಿತ್ತುಂಡು ಅಪಗ ನಂಕ್ ಒಂಜಿ ಮನಸ್ಡ್ ಇಪ್ಪುಂಡು ಅತ ಒಂಜಿ ಶನಿನ ವಾಹನ ತೂಕ ಒಂಜಿ ಪೋದು ಬರ್ಕ ಎಂಚ ಆಪುಂಡು ತೂಕ ಅಂದ್ ಇಪ್ಪುಂಡತೆ ಅಂಚ ಒಂಜಿ ಪೋಯಿನಲ್ಕಲ ಆಪುಂಡು ನಿಕ್ಲೆಗ್ ಒಂಜಿ ತೋಜಾಯಿನಲ್ಕಲ ಆಪುಂಡು ಮಾತ ಎನ್ನ ಒಂಜಿ ಪ್ರಶ್ನೆಗ್ ಒಂಜಿ ಉತ್ತರ ತಿಕ್ಕಿನಲ್ಕ ಆಪುಂಡು ಅಂಚ ಪೋಯ. ಪೋದು ರಿಕ್ಷಾಡೆ ಪೋಯೆ. ನಮ್ಮ ಮೆಗ್ಗಿಯನ ರಿಕ್ಷಾ. ಎಂಕ್ಲೊಟ್ಟಿಗೆ ನಾಲ್ ಜನ ಪೋತ, ಮೆಗ್ಗಿ ಬೊಕ್ಕ ಎನ್ನ ಅಕ್ಕನ ಮಗಲ್, ಯಾನ್, ಎನ್ನ ಮಗಲ್, ಅಂಚ ಒಟ್ಟಿಗೆ ನಾಲ್ ಜನ ಪೋಯ. ಪೋದು ಪ್ರಾರ್ಥನೆ ಮಲ್ತದು, ಕೈ ಮುಗಿದು, ಪೂಜೆ ಪೂರ ಮಲ್ಪಾದ್ ಅಂಚ ಬೊಕ್ಕ ಬತ್ತ ಇಲ್ಲಡೆಗ್ ಪಿರ. ಬೊಕ್ಕ ಎಂಚ ಆಪುಂಡು ಮಾತ ನಿಕ್ಲೆಗ್ ಉಂದು ಮಾತ ಇಷ್ಟ ಆಪುಂಡ ಪಂಡ ನೆತ್ತ ದಾದ ಪನ್ನಗ ಪೂರ ಪೂರ್ಣ ಮಾಹಿತಿಯಾನ್ ಕೊರ್ರೆಗ್ ಆಪುಜಿ. ದಾಯೆ ಪನ್ನಗ ಅಲ್ಪಕುಲು ಪೂಜೆದ ಪೊರ್ತುಲ ಆಂಡ್. ಎಂಕುಲು ಪೋನಗ ಕಾಂಡೆ ಬೇಗ ಪೋತುಂಡಲ ಆತು, ಒಂತೆ ಲೇಟ್ ಮುಟ್ಟ ಉಂತುದುಂಡಲ ಆತು. ಉಂದು ಮಧ್ಯ ಕಾಲ ಪನ್ನಗ ಒಂಜಿ 12 ಗಂಟೆದ ಪೊರ್ತು. ಈ 12 ಗಂಟೆದ ಪೊರ್ತುಗು ಪನ್ನಗ ಅಕ್ಲೆ ಪೂಜೆದ ಟೈಮ್. ಅಪಗ ಎಂಕ್ಲೆಡ ಅಕ್ಲೆಗ್ ಪಾತೆರಿಯೆರೆ ಟೈಮ್ ಇಪ್ಪುಜಿ. ಅಂಚಾದ್ ಒಂತೆ ಪಾತೆರಿಯೆರ್ ಮಾತ ಎಡ್ಡೆ ಉಲ್ಲೆರ್ ಮಾತ್ರ. ನಂಕ್ ಕೇನ್ನೆಗ್ ಪೂರ ಕರೆಕ್ಟ್ ಆಯಿನ ಒಂಜಿ ಉತ್ತರ, ಆನ್ಸರ್ ಮಾತ ಕೊರ್ಪೆರ್. ಅಂಚಾದ್ ಮಸ್ತ್ ಎಡ್ಡೆ ಉಲ್ಲೆರ್. ಅಂಚ ಪಾತೆರ್ದ್ ಪೂರ ಆಂಡ್. ಬೊಕ್ಕ ಬಲೆ ನನೊಂಜಿ ಶನಿವಾರ ಬಲೆ ಪಂಡೆರ್. ಅಂಚನೆ ನಿಕುಲ್ಲ ಮಾತ ಪೋಪುನಕುಲು ಪೋಪುಂಡ ಶನಿವಾರನೆ ಪೋಲೆ. ಪೋದು ಒಂಜಿ ಎಣ್ಣೆ ಮಿನಿ ಪಾಡ್ದ್ ಬತ್ತುಂಡ ನಂಕ್ ಒಂಜಿ ಸಮಾಧಾನ ಆಪುಂಡು. ಬೊಕ್ಕ ಅಂಚ ಎನ್ನ ವೀಡಿಯೋ ಎಂಚ ಆಪುಂಡು? ನಿಕ್ಲೆಗ್ ಇಷ್ಟ ಆಪುಂಡೆ? ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ, ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಫ್ರೆಂಡ್ಸ್ಗ್, ರಿಲೇಟಿವ್ಗ್ ಲಿಂಕ್ ಶೇರ್ ಮಲ್ಪುಲೆ. ಬೊಕ್ಕ ನಿಕುಲು ಪನೋಡು ಎಂಚಿನ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ, ಇಷ್ಟ ಆತುಜ ಪಂಡುದು. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ವ್ಲಾಗ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ, ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಎಲ್ಲ ಎಡ್ಡೆ ವೀಡಿಯೋಡ್ ತಿಕ್ಕುವೆ. ಬಾಯ್. ಎಂಚಿನ ಇಷ್ಟ ಆಯ್ಜ ಅವೆನ್ ಪನ್ಲೆ.